ಹಲೋ, ನಿಮಗೆ ರಜಾ ಕೊಟ್ಟಿಲ್ವಾ? ಪಿಲಿ ಸುಸಾನ್ ಬತ್ತಿ ಎಂಗ್ಲನ್ನು welcome ಮಲ್ಪೆರೆ. ಸಬ್ಸ್ಕ್ರೈಬ್ ಮಾಡ್ದೆ? ಅಯ್ಯೋ ನಾಚಿಗೆನೆ. ಸತ್ಯ ಮಂಗಳೂರು ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್. ಅತ್ತಿಗೆ ಫುಲ್ ಯೂಟ್ಯೂಬ್ ಏನೊಂದುಲ್ಲೇರಿ, ಈರ್ದಾನಿ ಇಜ್ಜಾರು ಈರ್ದಾನಿ ಇಜ್ಜಾರು ಆರು ದೂರ ಪೋತೇರು. ಆರು ಆರು ಮೂರು ಗುಂಟಾರ್ದೊಂದುಲ್ಲೇರು. ನಿಕ್ಲಂಜಿ ಮಲ್ಲ ಕೇದು ಮಲ್ದಲ್ಲೇತಾ ಅಂದು ಮೂಲೆ ಮಲ್ಪುಗ ನಾನೊಂಜಿ ಐಟ್ ಅರ್ಧೊಲಿ ರಡ್ಡ್ ಕಲ್ಲಡ್ ರಡ್ಡ್ ಜನ ಅರ್ಧೊಂದುಲ್ಲೆ ನಾನೊಂಜಿ ಕಲ್ಲ ಅವಡು ಐಕೆ ನಾನೊಂಜಿ ಕಲ್ಲ ಆತನ ಅತ್ತಿಗೆಗಲ ಆತು ಮಲ್ಲ ಅತ್ತಿಗೆ ಅತ್ತಿಗೆಗ್ ಒಂಜಿ ಲೋಡು ಕುಂಟಾಡ್ದಿರುತ್ತೀನಿ ಅಂಚಾದಾರು ಯೂಟ್ಯೂಬ್ ಬರ್ರೆ ಆಯ್ಸಿ ವ್ಲಾಗ್ ಅದೇ ಮದ್ಮೆ ಅದು ಹತ್ತಿ ಒಕ್ಕ ಅರ್ಧುರಣೆ ಎನ್ನ ಜೀವನ ಇಡೀ ಕುಂಟರ್ದ್ರನೆ ಅಂಡ್ ಶೀಲ್ಡ್ ಮಾದವ ಇದಂಡು ಕುಂಟಾಡ್ದಿರ ಶೀಲ್ಡ್ ಶೀಲ್ಡ್ ಕೋರಿ ಮಲ್ಪನ ಶೀಲ್ಡ್. ಚೈತ್ರ ಕುಲಾಲ್ ಬೊಲಿ ಏರೆಗೆ ಹಾಕಿರೋ ಓಪನ್ ತಪ್ಪಿಸಿ ಪೆಟ್ಟಿಗೆ ಒಂದಿಲ್ಲ. ದಾದಕ್ಕೆ ಓಕುಂಟು ಪೋಲೈ ಪೋ ಗಾಲಿಪಟ ರಾಧ ಗಾಲಿಪಟ. ಐಟ್ ದಾಲಪ್ಪನ್ ಐಟ್ ದಾಲಪ್ಪನ್ ಅಲ್ಲ ಬಿರ್ಕಂಡು ಅಲ್ಲ ಕೊರ್ಚಿ ಕೊರ್ಚಿ. Hi, welcome back to BK Krishan YouTube channel. ಎಂಕ್ಲು ಇನಿ ಒಂಜಿ ಮದಿಮೆದ ಸಮ್ಮನಗ ಪೋವೊಂದುಲ್ಲ ನಮ್ಮ ಮನೇಲಿ ಗುರುಪುರ ಸೈಡ್ ಅಂಚ ಎಂಕ್ಲು ಪೋವೊಂದುಲ್ಲ. ಅಂಚ ಮಾತ ಫ್ಯಾಮಿಲಿ ಒಟ್ಟಿಗೆ ಅದಿನಿ ರಡ್ಡು ಜೋಡಿಲ ಉಂಡು ಅನ್ನೆ ಡ್ರೈವಿಂಗ್ ಡುಲ್ಲೆ ರಡ್ಡು ಜೋಡಿಲ್ಲ ಒಟ್ಟಿಗೆ ಅದು ಪೋವೊಂದುಲ್ಲ. ಅತ್ತಿಗೇನ ಮಾತಿರ್ಲ ಕೇನು ಅಂತೀರಿ ಯೂಟ್ಯೂಬ್ ಅತ್ತಿಗೆ ಒಲ್ಲೇರು ಅತ್ತಿಗೆ ಒಲ್ಲೇರು. ಹಾಯ್ ಬಲ್ಲೆ ಅಂಜಿ ಇತ್ತೆ ವಿಧಾನ ಚೂರು ಲೇಟ್ ಆಂಡ್ ಯಾಪಲ ಲೇಟ್ ಇತ್ತೆ ಪೋಂದುಲ್ಲ ಅಲ್ಪ ಪೋದು ಅಲ್ಪ ಪೋದು ಬೊಕ್ಕ ಕೂಡ ಎನ್ನ ಅತ್ತಿಗೆನ ಅಣ್ಣೆ ಬಿದೈಯೂರಿಗೆ ಪೋಯಾರೆ ಪತ್ತು ದಾಂಡು ಒಂಜಿ ತಿಂಗಳು ಹೆಚ್ಚಾಂಡು ಅದೇ ಏ ತಿಂಗಳ ಒಂಜಿ ತಿಂಗಳು ಅದೇ ಓಲುಪ್ಪುನಾರು ಸೌದಿ ಸೌದಿಗಿನಿ ಬಿದಾಡ್ರಿ ಅಂಚ ಆರೆಗ್ಲ ಒಂಜಿ ಟಾಟಾ ಪಂಡ್ರೆ ಪೋಯಾರುಂಡು ಎಂಕ್ಲೆಗ್ ಅಂಚ ಅಲ್ಪರ್ದೆ ಪೋಪಿನಿ ಅಂಚ ಪೋಯಿ ತೂಕ ಬೊಕ ಇನ್ನಿ ಮದ್ಮೆದಲ್ಪ ಮಾತ ಸಮ್ಮಾನದಲ್ಪ ಪಿಲಿ ಸುಸಾನುಲ್ಲಿ ಬೊಕ್ಕ ಪವಿತ್ತಲ್ಲಿ ಅಂಚ ಕೊತಿಕ್ ಬೇರೆ ಹಾಕಲ್ಲ ಪಾತೆರ್ಗ ಪೋಯ್. ದಾಲ ಎಂತಿಜಾರ್ ಈಗ ತಿಂತಾರಿಗೆ ಬಗದ ಏನು ಸಾರಿ ತಿಂತಾರಿಗೆ ನಿಕಲ್ ತಿಂದು ಉಪ್ಪಾರ ಎಂಗ್ಲೆ ಗೊತ್ತುಂಟು ಎಂಟಿ ಸ್ಟಮಕ್ ಇಡಲ್ಲ ಮಲ್ಲ ಬಯ್ಯ ಟಂಚನೆಗುಲ್ಲೆ ಹೊಸ ಹೊಸ ಡ್ರೆಸ್ ಬಾರ್ದೇರು ಅತ್ತಿ ಅತ್ತೇನ ಬರತ್ತಾ ಚ ಹೊಸತತ್ತ ಚೈತ್ರನ ಹೊಸತ್ತಿಗೆ ವೈಟ್ ಪಚ್ಚ ಪಚ್ಚ ವೈಟ್ ಪಚ್ಚ ಪಚ್ಚೆ ವೈಟ್ ಪಚ್ಚ ಪಚ್ಚೆ ಪೂರ ಮಿಕ್ಸ್ ಕಲರ್ ಮೂಲ ರೋಡ್ ಮಾತ್ರ ಸ್ಟ್ರೈಟ್ ಉಂಟು ಅಂಚ ತೊಂದರೆ ನನ್ನ ಬರ್ಪುಂಡು ಸ್ಟ್ರೈಟ್ ನನ್ನ ಹೈವೇ ಉದ್ದಾಗ ಚಾರ್ದ ಸರ್ತದ ಬರೋಡಣ ದಾದ ಓಹೋ ಅದೇ ಸಿಗುತ್ತೀನೆ ಜಂಗಲ್ ಕರ್ಬು ಜ್ಯೂಸನು ಕರ್ಬು ಜ್ಯೂಸ್ ನೋಡ್ಲೇ ಇಲ್ಲ ಅಂದ ಗೊತ್ತಲ್ಲ ಇಜ್ಜಾನೆ ಎಂಕ್ಲೆಗ್ ವೈಟ್ ಬರ್ಪಿ ನಾವು ಕರ್ಬು ಜ್ಯೂಸು ಗಾಡಿ ಉಂಟಾಯಿನ ಓಹೋ ಬಿಂಗೋ ಬಿಂಗೋ ತಿಂತ ಇದ್ದಾರೆ ಮಕ್ಕಳಿಗೆ ಬಡಾವು ಭಯಂಕರ ಬಡಾವ್ಗೆ ಐಕ್ ಬಿಂಗೋ ತೆತ್ತು ಬರು ನಮಕಪ್ಪ ನನ್ನ ಇಲ್ಲಾಡು ಅನಸು ಮಾತ ಮಲ್ಪೋಡು ನಿಚ್ಚು ಬಿಂಗೋ ಗಾಲಿಗೋರ್ ನಾನು ರಾಂಗ್ ನಂಬರ್ ಐತ್ರಿ ಇದು ರಾಂಗ್ ನಂಬರ್ ಹಾ ಹೌದ್ರಿ ನಿಮ್ಮ ಹೆಸರೇನ್ರಿ ಹಾ ಹಾ ನೀವು ಯಾರಿಗೆ ಕಾಲ್ ಮಾಡಿದ್ದು ಅಲ್ಲ ಯಾರಿಗೆ ನೀವು ಈಗ ಯಾವ ಹೆಸರಿಗೆ ಕಾಲ್ ಮಾಡಿದ್ರಿ ಈಗ ನೀವು ಹಾ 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 ಇದು ರಾಜು ಅಲ್ಲ ರೀ ಇದು ಬೇರೆ ಜನ ನಮ್ದು ಮಂಗಳೂರು ಆಗ್ತದೆ ಹಾ ಸ್ವಲ್ಪ ನಂಬರ್ ಏನೋ ಚೇಂಜ್ ಆಗೈತೆ ನೋಡಿ ಸರಿ ಇಡ್ತೀನಿ ಅಲೋ ಅಕಲ್ನ ಭಾಷೆ ಮಾತಾಡ ಅಕಲ ಅರ್ಥ ಅವ ಕೊಂಜು ಅಕ್ಲೆ ಗೊತ್ತಿಜಿ ಅಟ್ಟಿಗೆ ಒಂಜಿ ರಾಂಗ್ ನಂಬರ್ದು ಕಾಲ್ ಬರ್ತದೆ ಅಂಚ ಪಾತಿರ್ಲಿ ಎಂಚತ್ತರ ಭಾಷೆ ರೆಡ್ ಗರ್ಲ್ ಫ್ರೆಂಡ್ ನಾಗ ಒಂಜಿ ನಡುಟ್ರ ಜಾಗ ಕೊರ್ಲೆತ ದಾನೆ ಅಪ್ಪನು ಹಾ ಜಕ್ಕೆಲ್ಲ ಅವು ಕಥೆನೇ ಬೇರೆ ಆಗುತ್ತೆ. ಆ ಇದು ಆರ್ಮುಖ ಕೋಟೆ ಕಂಡ್ರು. ಒಂದೊಂದೇ ಉದ್ಯಾವರ ಮಾಡ ಪ್ಲೇಸ್ ಮೂಲ ಜಾತ್ರೆ ಮಾತಾ ಒಂದು ಪುನಃ ಉದ್ಯಾವರ ಮಾಡ ಇದನಾ ದೈದೊಲಿತನದೆ ಎಟ್ಟಿ ಪಿರೈ ಮಾದೊಲಿತನ ಹಾ ಎಟ್ಟಿ ಸುಕ್ಕ ಆಪಣು ಫ್ರೈ ಆಪಣು ಕೂಟ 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 ಬರ್ತನ ಕಾಲ್ ಪಕ್ಕದಗ. ಹಲೋ ಹಲೋ, ನಿಮಗೆ ರಜಾ ಕೊಟ್ಟಿಲ್ವಾ? ಇದು ರಾಂಗ್ ನಂಬರ್ ರೀ, ನೀವು ರಾಜು ಅವ್ರಿಗೆ ಕಾಲ್ ಮಾಡೋದಲ್ವಾ? ಹಲೋ, ಈಗ ಏನಾಗ್ಬೇಕು ನಿಮ್ಗೆ? ಏನಾಗ್ಬೇಕು? ಹೌದಾ, ಈಗ ಏನ್ ರಜೆ ಮಾಡ್ತೀರಾ? ಅಯ್ಯ, ಇದು ನಿಮ್ ರಾಜು ಅಲ್ಲ ರೀ, ರಾಜು ಇಲ್ಲ, ಇದು ಭರತ್ ರಾಜು, ರಾಜು ಅಲ್ಲ. ಅಲ್ಲ ಅಲ್ಲ ರೇ, ಇದು ನೀವು ಫೋನ್ ಮಾಡಿರೋದು ಬೇರೆ ಜನಕ್ಕೆ. ಯಾರು ಕೊಟ್ರು ನಂಬ್ರ ನಿಮ್ಗೆ? ಮಾದಪ್ಪನ? ಮಾದಪ್ಪ ಅಲ್ಲ ಕೊಟ್ಟದ್ದು, ಬೇರೆ ಅವ ಬೇರೆ ನಂಬರ್ ಕೊಟ್ಟಿದ್ದಾನೆ. ಅವ ಮಾದಪ್ಪನ ಹತ್ರ ಕೇಳಿ ಅಂತೆ ಇನ್ನೊಮ್ಮೆ ನಂಬರ್. ಹೌದಾ? ಇದು ಈರಮ್ಮಕ್ಕ, ಇದು ಅಲ್ಲ ರೀ, ಜನ ಚೇಂಜ್ ಆಯ್ತಾ? ಇದು ನಂಬ್ರ ಬೇರೆ ಬೇರೆ ನಂಬ್ರ, ನೀವು ಬೇರೆ ಕರೀರಿ ನಂಬ್ರ, ಇದು ರಾಂಗ್ ನಂಬರ್. ಇದು ಮಂಗಳೂರು ಮಂಗಳೂರು ಕೂಡ ಈರಮ್ಮಕ್ಕ ಕಾಲ್ ಅಂತೀರಿ. ಆರಾಗಿ ಮಾದಪ್ಪನ್ನೇ ನಂಬರ್ ಕೊಡ್ತೀನಿ. ಒಟ್ರಾಸಿ ನಂಬರ್ ಚೇಂಜ್ ಆದ ನಮ್ಮ ಅತ್ತಿಗೆ ಗಡಿ ಗಡಿ ಕಾಲ್ ಬರ್ತೀನಿ. ಇದು ಬ್ಲಾಕ್ ಅಂತಾರ ಆಗಲ್ಲ. ಕುಟುಂಬದ ಟೋಲ್ಡ್ ಅಂತ ಅಂಚ ಈರಮ್ಮಕ್ಕ ಒಂಜಿ ರಜೆ ಬೋರ್ಡಿಗೆ ಯಾನ್ ರಜೆ ಕೊಡ್ತೇ ఒక ಕೊರ್ತು ಆರು ఒక ಬೇಲೆಡ್ ತೆತ್ತಿರ್ನಂಡ ಅಂದು ಮಾರ್ರೆ ಅಂದ ಅತ್ ರಜೆ ದೆಪ್ಪೆ ಪಂತೊಲಿ ಅಂಡ ಪೊಕ್ಕಡೆ ಬೊಕ್ಕ ರಜೆ ಮಲ್ತು ಹೋದಾರೆ ಬೇಲೆಡ್ ದೆತ್ತು ವಾಡಿರ್ನಂಡ. ಅರೆ ನಂಬಿಕೆನ ಜಿ ರಾಜುವೆ ವಾತಿರ್ನೆ ಆರ್ನಂದಜಿ ರಾಜನ್ ಭರತ್ ರಾಜಾತಿ ಅಂಚದಲ್ಲ ಏರೇರು ನಂಬರ್ ಕೆಲವು ಮಿಸ್ ಆದ ಮತ್ತೆ ಬರ್ಪುಂಡವ್ರ. ಜೆ ಸಿ ಬಿ ನಾನು ಗೋರಿಯರ್ ಅಂತದೆ ಅದು ಬ್ರಿಡ್ಜ್ ಬ್ರಿಡ್ಜ್ ಮೊಗರ್ ಗೊತ್ತಾ? ಉಂಟು ಗುಂಡಿ ಎತ್ತುವಾರ್ದಿ. ಬರ್ತೇನೆ ಈಗ ಲಾಗ್ ಮಾಡ್ಲಿಕ್ಕೆ ಉಂಟು ಆಯ್ತಾ? ಶೀ ಬೇಡ, ನಾಚಿಕೆ ಆಗ್ತದೆ ನಿಂಗೆ. ಓಲ್ ಮಗರ್ ಗೊತ್ತು ರೈಟ್ ಅದ? ಹಾ ಸರಿ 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 ಸರಿ. ಆಂಡ ಒನ ಸ್ಟಾರ್ಟ್ ಅಣ್ಣ ಎಡ್ಡೆ ವಿಷಯ ಒನಸು ಎಂಕಲ್ ಎತ್ತು ರೆಡಿ ಇಪ್ಪ ಒನಸು ಬಿಡುಪು ಜಾತ ಎಂಕಲು ಒಂಜಿ ಆಜಿ ಏಳು ಜನ ಅಲ್ಲ ತೊಂದರೆ ಜಾತ ಜನ ಜಾಸ್ತಿ ಅವ. ಅಲ್ಲ ಸ್ಟ್ರೈಟ್ ಅದ ಮಿತ್ತದ ರೆಡ್ ರೋಡ್ ಉಂಡು. ಹಾ ಮಿತ್ತದ ಸರಿ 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 ಸರಿ. ಜುಮ್ಮ ಮಸೀದಿ ಮಸೀದಿ ದಿಕ್ಕನ್ನು ಮಸೀದಿ ಪುರ ಕರಿದು ಬರೋಡ ಗಾಡಿ ಉಂತಾವಡ. ಹಾ ಅವಳು ಸ್ಲ್ಯಾಪ್ ಇಲ್ಲಡು ತೋಜು. ಹಾ ಪಿಲಿ ಸುಸಾನ್ ಅವಳು ಸ್ಲ್ಯಾಪ್ ಇಲ್ಲಡುಲ್ಲಿ. ಪಿಲಿ ಸುಸಾನ್ ಪಿಲಿ ಸುಸಾನ್ ಪಿಲಿ ಸುಸಾನ್ ಪಿಲಿ ಸುಸಾನ್ ಪಿಲಿ ಸುಸಾನ್ ಬತ್ತಿ ಎಂಗ್ಲಂಡ್ welcome ಮಲ್ಪೆರೆ. ಬಾರಿ ಪೊರ್ಲ ಆತಮೆ ದಾನೆ ಬಾರಿ ಪೊರ್ಲದ ಜವನಿ ಜಪಗ ಪೊರ್ಲ ಆತೆ ಜವನಿ ಚಂದ ಉಲ್ಲ ಅಲ್ಲೇ ಚಂದ ಉಲ್ಲ. ಸೋಕುಲ್ಲ ಎಂಕಲೆ ಬುಡ್ದು ಓಡೆ ಬೈನಿ ಅವು ಏರು ಜನ ಇಲ್ಲ. ಹಾ ಆಗ್ತದ ಇದೆ ಎಲ್ಲಿ ಅಪ್ಪನಾಗ ಪವಿತ್ ಪದಲಿ ಕಟ್ಟೆ ದೊಡ್ಡ ದಾದಂದು ಏರಿಗೆ ಎನ್ನಿ ಇನ್ನು ಉಪ್ಪಡು ಉಂಡು ನಮ್ಮ ಸಬ್ಸ್ಕ್ರೈಬರ್ಸ್ ಸಬ್ಸ್ಕ್ರೈಬರ್ಸ್ ಅಂತ ಸಬ್ಸ್ಕ್ರೈಬ್ ಮಾಡ್ದಾರದೆ. ಸಬ್ಸ್ಕ್ರೈಬ್ ಏರ್ ಬರ ಸಬ್ಸ್ಕ್ರೈಬ್ ಮಾಡ್ದಾರ ಹೌದಾ? ಬಲ್ತಿದೆ ಅಲ್ಲ ಬಲಿಪುಣಿ ಸಬ್ಸ್ಕ್ರೈಬರ್ ನಗಲು ಬಲಿಪೇರ್ ಮಾರ ಸಬ್ಸ್ಕ್ರೈಬರ್ ನಗಲು ಮಾತಾ ಇಲ್ಲ ಫ್ಯಾಮಿಲಿ ಏರ್ ಮಾತ್ರ ಬಲ್ದೆ ಏರು ಮಾರ ಸಬ್ಸ್ಕ್ರೈಬ್ ಮಾಡ್ದಾನ. ಅಯ್ಯೋ ನಾಚಿಗೆನೆ ಪಿಲಿ ಸುಸನ ಫ್ಯಾನ್ಸ್ ಪಿಲಿ ಸುಸನ ಮಣಿಪಂದಿಲ್ಲದೇನಿ ಈಗ ದಾನೆ ಬಾತಿರ್ಜಿ. ಹಾ ಅಂದ ಕುಡಂಜಿ ಬಿಲಿ ಕುಡಂಜಿ ಬಿಲಿ ಆನು ಬಿಲಿ ಮಾತ್ರನಾ? ಅಂಚ ಸಪೋರ್ಟ್ ಉಪ್ಪಡು ಚಾನಲ್ ಮತ್ತೆ ಒಂದು play videos share ಮಂತೊಂದು share ಮಂತೊಂದು ಉಪ್ಪಡು ಅವದಿ ಅಲ್ಲ ಅಲ್ಲ ನಾಚಿಗೆ ಆಪಿಂದಲ್ಲ ಸಾನ್ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆ ಬಂಜಿ ಫುಲ್ ಅಂಡ ಗುದ್ದನ ಯಾವ ಕಕ್ಕೆರ್ಲಾಗ ಹಾಕು ಅಪ್ಪ ಓಲ ಬೋಚೆ ಆಲ್ರೆಡಿ ಇಲ್ಲತ್ತೆ ಬುರ್ಚ ಅಂಡ ಅಂಚ ಸಮ್ಮನ ಮಾತಾದ್ ಇದಾಂಡು ಫಿಲಿಸು ಸಣ್ಣ ತುಯ್ಯ ಫಿಲಿಸು ಸಣ್ಣ ತುಯ್ಯ ಚಿನ್ನ ಬಂದ್ರೆ ಜತ ಪನ್ನಡ ಏರೆಗ್ ಅಂಚ ನನ್ನ ಪಿದಾಡ್ನು ನನ್ನ ಅವರ ಏರ್ಪೋರ್ಟ್ಗೆ ಪಾಯರುಂಡು ಅವು ನಮ್ಮ ಅತ್ತಿಗೆ ಅಣ್ಣೆ ಸೌದಿಗೆ ಪಾಯರೆ ಅಂಚ ಅಡ್ಡೆ ಪೋದು ಅರೆ ಒಂಜಿ ವಿಶ್ ಮಲ್ಪೆರೆ ಅತಿ ಅಂಚ ಮುಲ್ ಚಿಕಾಪೊಲ್ಲಿರು ಶ್ರೀಧರ್ ಮುಲ್ಲಿರು ಕರ್ಮ ಜ್ಯೂಸ್ ಕರ್ಮ ಜ್ಯೂಸ್ ಪರಂದುಲ್ಲ ಅಂಜನ ದೆಂಗುದುಗೊಲ್ದು ಪರಂದು ಕರ್ಮ ಜ್ಯೂಸ್ ಬಾ ఉందా అదా ఇది మూసుంటే నేత గ్లాస్ వల్ల అయిపోతుండు పర్పన వెట్టుకు ಪಮ್ಯಾಕನ ಅಣ್ಣೆ ಅಣ್ಣೆ ಪೋಪಿನತೆ ಆರಿಗೆ ದಾದಾಲನ್ನು ವಿಶ್ ಪಾಲ್ ಸರ್ಪ್ರೈಸ್ ಅವು ಮೋನ ತೋಜ್ಜೆ ದೆಂಗದು ಪಲ್ನೆ ಇರ್ನ ಅಣ್ಣೆ ಇರ್ನ ಮದ್ಮೆಗೆ ಮಾತ ಬರ್ತದ ಅಂಚಿಂಚು ಅಂಚಿಂಚು ಪೂರ ಬಲ್ತೇರು ಅಂದ್ ಅವಾಗ ಐಕ್ ದಾದ ಪಾನ್ ಪರಿ ಸರಿ ಸರಿ ಪಾನು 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 I great ಸರಿ ಸರಿ ಅಲ್ಲ ಕೂಡ ಕಟ್ಟ ಅಂತಾರೆ ನನ್ರಂಡ ಇರಗೇತು ಖುಷಿ ಆಂಡ್ ಮದಿಮೆ ಅದು ಅಣ್ಣ ಅಣ್ಣೆತ್ತೆ ಪೋಂದುಲ್ಲೇರಿ ಇರಗೆಂಚ ಬೇಜಾರಾಪುಂಡ ಖುಷಿ ಆಪುಂಡ ಅದೇ ಬುಲಿಪೆರಲ್ ಪೋನಾಗ ಅಣ್ಣೆ ಚೂರು ಅಂಚ ಅರ್ಧ ಅಲ್ಪ ಜಾಬ್ ಎಂಚಿನ ಸೇಮ್ ಜಾಬ್ ಅದು ದುಂಬುದಕ್ಕೆತ್ತ ದುಂಬು ಎಂಚಿನ ಪಾಪ ಬಾಲೆ ಮೆಕ್ಯಾನಿಕಾ ಈ ಪೆಟ್ರೋಲಿಯಂ ದಂದು ಅಂಚ ರಿಗ್ಗಾ ರಿಗ್ ತಾನೆ ಸೆಕ್ಷನ್ ಅಂಚ ಇನಿ ಪೋಪೇರದೆ ಓಪನ್ ಒಂಜಿ ಒಂಜಿ ಸೈಡ್ ಖುಷಿ ಒಂಜಿ ಸೈಡ್ ಬೇಜಾರ್ ನಾನೆತ್ತ ಪೋಂಡೆ ಯಾಪ ಬರ್ರಗೆ ಅಂದ ಏರಿ ಯಾಪ ಬಾಯರೆ ಇದು ಓಕೆ ಚಾವಣಿ ಪಾಪಯ ಎಲ್ಲ ಸತ್ಯ ನೀರು ಸತ್ಯ ಅಂದ ಸತ್ಯ ಇದು ಮದ್ವೆ ಆದಿರಿಗೆ ಮಂಡೆ ಚಾತನ ಬಾಜ ನೆಕ್ಕ ಮಂಡೆ ಬಿಚ್ಚಾತನ ಸತ್ಯ ಕಟ್ ಮನ್ಪುಲೆ ಯಾವ್ದು ಕಟ್ ಮಾಡ್ಲಿಕ್ಕೆ ಇಲ್ಲ ನಮ್ಮ ಪಕ್ಕಡೆ ಕೇಸವ ಚೈತ್ರ first time airport ಓಪನಿಗೆ ಅಲ್ಲಿ ವಿಮಾನ ತೋತೀನಿ ಚಾಲಗೆ ವಿಮಾನ ಅಂದ ಅವಳು ಪೋದು ಸುರೂಕು ವಿಮಾನ ದೆಕ್ಕೆ ಅರಂಡು ವಿಮಾನ ಪೈಂಟ್ ಹಾಕಿ ವಿಮಾನ ಪೈಂಟ್ ಹಾಕಿರೋ ಕೈದ ಟೈರ್ ಗಾಲಿ ಮಾಡ್ರೆ ಪುರಂಡು ಬಾಕ ಪೆಟ್ರೋಲ್ ಆಡ್ರೆ ಉಂಟು ಅಲ್ಪ ಅಲ್ಪ ಅಂತ ಇರು ಜನ ಮಿತ್ತರು ಕಂಡಕ್ಟರ್ ಡ್ರೈವರ್ ನಕ್ಲೆಡ ಮಾತ ಡ್ರೈವರ್ ನಕ್ಲೆಡ ಪಾತೆರ್ ಉಂಟು ಪಾತೆರೋ ಒಂದು ಪೋಪು ಇಂಚ ಡ್ರೈವರ್ ನಕ್ಲೆ ಒಂದು ಇಂಚ ಪಾತೆರ್ ಒಂದು ಪೆರ್ನ ಮಾಡ ಮತ್ತ. ದಾದಾ ಚರ್ಮುರಿ ಸ್ಟಾಲ್ ಫಾಡೋರ ಚೌಟೆಕ್ ಚರ್ಮುರಿ ಮಲ್ತಿನ ಸ್ಪೈಸಿ ಪಾನಿಪುರಿ ಚರ್ಮುರಿ ನಂದೇಟು ಮಲ್ಪಣಿ ಒಂದು ಕೈಟ್ ಐಸ್ ಕ್ರೀಮ್ ತಿಂದ್ರೆ ಐಸ್ ಕ್ರೀಮ್ ಯಾಕಡೆ ತಿಂದಿನಲ್ಲ ಕೋರ್ನೆಟ್ ಬೋರ್ಡ್ ಕೋರಿಲ ನೆಟ್ಟಲ corn board chocolate flavour corn in case of ಮಂಕಿ ಕೊರ್ತಿ ಅಂಚ ಆಫ್ ಮಾಡಿ ನೆಟ್ ಅಂಚ ಆಪ್ಷನ್ ಇಚ್ಚಿ ಆಫ್ ಆಂಡ ಮಾತೆರಿಗಲ ಆಫ್ ನಂತರ ಅಂಚ ಫಸ್ಟ್ ಟೈಮ್ ಪೋಪಿನಿಗೆ ಎಂಬಲ್ ಏರ್ಪೋರ್ಟ್ ಗು ಮಲೆ ಒಂಜಿ ವಿಮಾನ ತೋಜೋಡು ಮುಟ್ಟೋಡು ವಿಮಾನ ತೂತ ವಿಮಾನ ತೂತ ಏರ್ಪೋರ್ಟ್ ಪೋತೀನಿ ಚಲಿಗೆ ಆ ವಾಪಗ ಲೈಫ್ ದಂಜಿ ಮಲ್ಲ ಆಸೆ ಇನ್ನ ಏರ್ಪೋರ್ಟ್ ಹೋಗೋಣ ಅವು ಕಮ್ಮಿ ಅಕ್ಕನ ಮುಖಾಂತರ ನನಸಾವೊಂದುಂಡು ಅವ್ವ ಸೈಕಲ್ ಬ್ಯಾಲೆನ್ಸ್ ಬಯ್ಯಗೆ ಉಪ್ಪಿನ ಬಂಜು ಫುಲ್ ಅಂತ ಯಾವ ಬಾಲ್ ಬೆಜ್ಜರ್ ಬೆಜ್ಜಿಲೆ ಎಡ್ಡವೆಲ್ಲ ಏರ್ಪೋರ್ಟ್ ರೀಚ್ ಅವನ್ ಬತ್ತ ಬಾವೇರು ನನ್ನ ಬರೋಡಾತೆಗೆ ಬರೋಂದುಲ್ಲೇರಿಗೆ ಹಾಕಲು ಏರ್ಪೋರ್ಟ್ಗೂ ಜಂಕ್ಲ ಏರ್ಪೋರ್ಟ್ಗೆ ಬತ್ತ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಪಾರ್ಕಿಂಗ್ ಮೂಲ ತಿರ್ತಿರು ತಿರ್ತು ಡೌನ್ ಟೂ ವೀಲರ್ ದನ ಮಾರೆ ಇಚ್ಚಿ ಮೂಲ ತಿರ್ತುಗು ಅವನಿಗೆ ಎಲ್ಲ ದುಂಬಿತ್ತು ಓಲ್ಡ್ ಪೋತಲ್ಲ ದುಂಬಿತ್ತನ ಎಲ್ಲ ಅವು ಡೊಮೆಸ್ಟಿಕ್ ಆಯ್ತು ಟಾಯ್ಲೆಟ್ ರೆಡ್ಡಿ ಏರ್ಪೋರ್ಟ್ ಸೆಲ್ಫಿ ಯಾವ್ದುಂಟು ಸೆಲ್ಫಿ ಕಚ್ಚಾ ಬಾದಾಮ್ ಕಚ್ಚಾ ಬಾದಾಮ್ ಉಂಡು ಆಪಣ ಗುದ್ದು ತಿಂಡ್ರೆ ಆಪಣ ಮಂಗಳೂರು ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಬತ್ತೇರು ಬಾವೇರು ಬತ್ತೇರು ಪೋಯರೆಗ್ ಐಟಮ್ ಪೂರ ಪ್ಯಾಕ್ ಆತಂಡು ರೆಡಿ ಆತಂಡು ಧನ್ಯಾಮು ಧನ್ಯ ಚಲೋ ಹಾಯ್ ಮಾಮಿ ಹಾಯ್ ಹಾಯ್ ಅರ್ವ ಇಜ್ಜರ ಪ್ರವೀಣರು ದೆಪ್ಪೆ ದೆಪ್ಪಲೆ ಬಾವೇರು ಪೋಪಿನ ಬಗ ಎಂತಲ್ಲ ಪ್ರವೀಣ ಗೊತ್ತಿದ್ದಾರಾ ಅಂದ ಲಗೇಜ್ ರೆಡಿ ಆತಂದು ಬಾವೇರ್ನ ನಾಚಿಕೆ ನಾಚಿಕೆ ನಂದಿ ಅಲ್ಲ ಅಂಚೆ ಎಂಕ್ಲು ಬಿದ್ದಾಡಿಯಾ ನಾನು ಸೀದಾ ಇಲ್ಲಡೆ ಅಗ್ಲು ಲಿಫ್ಟ್ ಬತ್ತೀರಿ ಎಂಕ್ಲು ಎಸ್ಕಲೇಟರ್ ಬತ್ತ ಬತ್ತೆರಾ ಬತ್ತೆರಾ ಇಜ್ಜದು ಮೇರೆಗೆ ಬೇಜಾರಾ ಪಾಪಯ್ಯ ಬುಲಿಪುಡು ಅದೇ మీరు బులిపారా ఈ బులిపోనది ఓకే ಅಂಚೆ ಬಯಜನಮ್ಮ పోలేదు ಅಡೆ ಮುಟ್ಟ ಬೋಲಿ ಲಕ್ ಬುಡ್ಲೈದು ಚಾ ಬಾವೇರು ಬಿದ್ದಾಡಿಯರು ಬಾವೇರು ಸೌದಿಗೆ ಬಿದ್ದಾಡೊಂದಿಲ್ಲ ಇರುತ್ತೆ 10 ಗಂಟೆಗೆ ಫ್ಲೈಟ್ಗೆ ಅಂಚ ಉಲಾಯಿ ಚೂರು ಪೊಗ್ಗೇರುಂಡಿತ್ತೆ ಅಂಚ ಏರು ಮಾತ್ರ ಓಕೆ ಅಪ್ಪ ಹ್ಯಾಪಿ ಜರ್ನಿ ಎಡ್ಡೆ ಆಡು ಚೂರು ಸೈಡ್ ಚೂರು ಅಡೆ ಉಂಟ ತೋಜು ಚೂರು ಪಿರಾವುದು ಅಂದರೆ ಗೊತ್ತಾಗ್ತದೆ ಕಾಲಮ್ ಮೂಲುಲ್ಲ ಅಂಚ ಬಾವೇರು ಪಿದಾಡಿಯರು ಬಾವೇರು ಕೊಂಜಿ ಇಂಕಲ್ ಬಾಯ್ ಬಾಯ್ ಮಲ್ತದ ಬತ್ತ ಪೂರ ಫ್ಯಾಮಿಲಿ ಇಲ್ಲ ಹೆಂಗೆ ಬಂತಂಗಪ್ಪ ನತ್ತಪ್ಪ ಹಲೋ ಹಾಂ ಇಲ್ಲಡೆನಾ ಇಲ್ಲಡೆ ಪೋಡಾತಿ ಹಾಂ ಎಂಕಲ್ ಮೂಲೆಲ್ಲ ಏರ್ಪೋರ್ಟ್ ಅಯ್ಯೋ ನಾನು ಇತ್ತ ಬತ್ತಿನ ಬಿದ್ದಾಡೊಂದುಲ್ಲ ಹಾಂ ಸರಿ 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 ಇತ್ತ ಬಿದ್ದಾಡೊಂದುಲ್ಲ ರಾತಿ ಹಾಂ ಅಂಚ ಹಾಂ ಸರಿ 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 ಓಕೆ ಅಲ್ಲ ಅಂಚ ಎಂಕ್ಲ ಬಿದ್ದಾಡಿಯಾ ನಾನು ಸೀದಾ ಇಲ್ಲಡೆ ಅಗ್ಲ ಲಿಫ್ಟ್ ಬತ್ತೀರಿ ಎಂಕ್ಲ ಎಸ್ಕಲೇಟರ್ ಬತ್ತ ಬಲ್ತಲ್ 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 ಇದು ಮಾತಾಡಗಳ ಬಾಯ್ ಬಣ್ಣ ನಮಕ್ ಬಾಯ್ ಬಂದ್ರೆ ಇರಲಿ ನಮಕ್ ನಮ್ಮನೆ ಬಾಯ್ ಬಂದ ಅಂಚ ಬಾವೇರ್ಲ ಸೌದಿಗೆ ಬಿದ್ದಾಡಿಯರು ಬೊಕ್ಕ ಆಕಲ ಫ್ಯಾಮಿಲಿ ಇಲ್ಲ ಆಕಲ ಎಲ್ಲಡೆ ಬಿದ್ದಾಡಿಯರು ನನ್ನ ಎಂಕಲ್ ಎಂಕಲ್ ಎಲ್ಲಡೆ ಬಿದ್ದಾಡಿರ ಎಂಕಲ್ ಮಂಜೇಶ್ವರ ಬಿದ್ದಾಡಿಯ ಅಂಚಾಂಡ ತೂಕ ಈ ಲಾಗ್ ನಾನು ಇಡಗೆ ಇಡಗೆ ಎಂಡ್ ಮಂತೊಂದಲ್ಲ ಎಂತದೆ ಅಂಚ ಅಂಚಾನ ಈ ಲಾಗ್ ಇಡಗೆ ಎಂಡ್ ಮಂತೊಂದಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಅತನಟ take care bye bye see you good night.